hello, namaskara, Maathirigla. Welcome back to the channel Karthi's vlogs. Ullar Maathirla. So last video nikulda thuyaru shopping video thuyaru shopping panda maltadina thujaru but shopping malpunaga dada pura kanaditta an panpuna video thuyaru and even now you're seeing the same video clipping. So by chance miss maltadittada in a previous vlog away tole Malpule and ini Ganesha parbhadanida video enkulu illadi Yencha simple adu celebrate maltada avenu yanu ini nikalna to share maltundule. Hope you all like it and undu kaande short and sweet adu simple adu rapa tochpave ave undu kaande start atundu deverna konik pura decoration ancha poo pura alpalpa diditta and undu simple adu rangoli kite bujju unji ready made kantadu full poo pura didu maltadini bakilda eduru and ಒಂದು ತುಳಸಿದ ಎದುರು ಒಂಜಿ ಸಿಂಪಲ್ ಆಯ್ನ ಸ್ಮಾಲ್ ಅಂಡ್ ಸ್ವೀಟ್ ಆಯ್ನ ರಂಗೋಲಿನ ಬುಡ್ನಿ ಅಂಡ್ ಒಂದು ಎನ್ನ ಹಸ್ಬೆಂಡ್ ಕಾಂಡೆ ಎದುರ್ದ ಬಾಕಿಲಿಗ್ ರಡ್ಡು ಕರ್ಬು ಬೊಕ್ಕ ದೇವರದ ಕೊನೆದ ಬಾಕಿಲಿಗ್ಲ ರಡ್ಡು ಕರ್ಮುನು ಕಟ್ಟುವೇರು ಬೊಕ್ಕ ಪೂ ಪಾಡೋಡತೆ ಆ್ಯಂಡ್ ಪೂ ನಮ್ಮ ಈ ಸಲ ಕುಡ್ಲಾರ್ದು ಕನ್ನದಿನ ಅತ್ತು ರೀಸೆಂಟ್ ಆದ ಇಂಕುಲ್ ಬ್ಯಾಂಗ್ಳೂರ್ ಪೋದಿತ್ತಾತೆ ಅಲ್ಪರ್ದು ಬನ್ನಗನೆ ಏತು ಪೂರ ಪೂ ಬೋಡು ಅಲ್ಪರ್ದೆ ಪೂರ ಪತೋನ್ ಬತ್ತ ಸೊ ಅಂಚಾದು ಈ ಸಲ ಪರ್ಬಗ್ ಪೂ ನಮ್ಮ ಬ್ಯಾಂಗ್ಳೂರ್ದ ಪೂ ಪಾಡ್ದಿನಿ ಸೊ ಇತ್ತೆ ಎಂಕ್ ರಂಗೋಲಿಗ್ ಪಿರ ಪೂ ಕಡಿಮೆ ಆಂಡ್ ಒಂದು ಫೀಲ್ ಆಂಡ್ ಸೊ ಅಂಚಾದು ನಡು ತುಂಜಿದೀಕ ಶೋಕ್ ತೋಜುನಂದು ಬತ್ತದ ದೀ ಒಂದುಲೆ ಸೊ ಫೈನಲಿ ರಂಗೋಲಿ ಅತ್ತು ಇಂಚ ಆಂಡ್ ಬ್ಯೂಟಿಫುಲ್ ಅದು ಆ್ಯಂಡ್ ಇತ್ತೆ ದೇವೇರ್ನ ಕೋನೆದ ಅರೇಂಜ್ಮೆಂಟ್ಸ್ ಆವಡು ಅಥವಾ ಎಂಚ ಪೂರ ಎಂಕುಲ್ ಕ್ಲೀನ್ ಮಂತ ಎಂಚ ಪೂರ ಡೆಕೋರೇಷನ್ ಮಲ್ತ ಅವೆನ್ ಪೂರ ಡೀಟೇಲ್ ಆದ ವಿಡಿಯೋ ಮಲ್ಪರೆ ಪೋಯ್ಜಿಯಾನು ದಯಟ್ ಪಂಡ ವಿಡಿಯೋలో ಲಾಂಗ್ ಆಪುನು ಆ್ಯಂಡ್ ನಿಕಲಿಕ್ ದುಂಬೆ ಫಸ್ಟ್ ಆಫ್ ಆಲ್ ಬೋರ್ ಆಪುನು ಸೊ ಅಂಚಾದು ಇತ್ತೆ ಪೂರ ರೆಡಿ ಆತನು ಡೈರೆಕ್ಟ್ ಪೂಜೆನೆ ತುಚ್ಪಾಂದುಲೆ ಈ ಪೂಜೆ ಮಲ್ಪುನೇರ್ದು ದುಂಬು ಪೂರ ಆಡ್ತದು ಒಚ್ಚದಾದು ಪೂರ ಆಯ್ ಬೊಕ್ಕ ಕುರಲು ನೊಂಜಿ ಇಲ್ಲದೊಲ ಜಿಂಜಾವಡತೆ ಸೊ ಕುರಲಿನ ಪೂರ ಕಂದಾತನು ಅವು ಆಯ್ ಬೊಕ್ಕ ಒಂದು ಪ್ರೊಸೀಜರ್ ಆವೊಂದುಂಡು ಯಾನೋ ವಿಡಿಯೋ ಮಲ್ತಿಜೆ ನೆನಪೇಜಿ ಸೊ ಹಂಚಾದು ಇತ್ತೆ ಪೂಜೆದ ವಿಡಿಯೋನು ತೂಲೆ ಮಾತೆಲ್ಲ ನಿಕುಲ್ ಮಾತೆಲ್ಲ ಪೂಜೆನ ಏತ್ ಕ್ವಿಕ್ ತೂವೊಂದು ಬರ್ತಾರೆ ಇತ್ತೆ ಆಯ್ದುಲ ಕ್ವಿಕ್ ಆದ ಎಂಕಲ್ನ ಇಲ್ಲಾಡು ಪರ್ಬದಾನಿ ದಾದ ಅಟ್ಟಿಲ್ ಮಂತದುಂಡು ತೂಕನೆ ಫಸ್ಟ್ ನುಪ್ಪು ತೋಚ್ಪಾಯೆ ವೆರಿ ವೆರಿ ಇಂಪಾರ್ಟೆಂಟ್ ಒಂದು ಬೆಂಡೆಕಾಯಿ ಮಲ್ತಿದ್ದೀನಿ ಅಂಚಿನ ಒಂದು ಸ್ಪೆಷಲ್ ರೆಸಿಪಿ ಪಾಂಡಲ ಶೇರ್ ಮನ್ಪೆ ಬೊಕ್ಕ ಒಂದು ಬಟಾಣಿದ ಗಶಿ ಆ್ಯಂಡ್ ನೆಕ್ಸ್ಟ್ ಈಸ್ ಪಾಯಸ ರವೆ ಬೊಕ್ಕ ಗಸಗಸೆ ಪಾಡ್ದು ಮಲ್ತಿದ್ದೀನಿ ಅಂಚಿನ ಪಾಯಸ ಇಟ್ ವಾಸ್ ಆಸಮ್ ಬೊಕ್ಕ ಒಂದೊಂಜಿ ನುಪ್ಪುಗು ಕಜಿಪು ಬೋಡತ್ತೆ ಅವಂಜಿ ಗಣೇಶ ಪರ್ಬಗ್ ಒಂಜಿ ದಂಟು ತಿಕ್ಕು ನಾವೇನು ಪಾಡ್ದು ಮಲ್ತಿದ್ದೀನಿ ಅಂಚಿನ ಕಜಿಪು ಎಂಕಾಯ್ತ ಪುದರ್ ಗೊತ್ತುಜಿ ಬೊಕ್ಕ ಪದೆಂಗಿದ ಗಶಿ ಬೊಕ್ಕ ತೆಕ್ಕರೆ ಈರುಳ್ಳಿ ಮುಂಚಿ ಪೂರ ಪಾಡ್ದು ಮಲ್ತಿದ್ದ ಅಂಚಿನ ಸಲಾದ್ ಬೊಕ್ಕೊಂಜಿ ಚಟ್ನಿ ಒಂದು ಪೂರ ಬಂಜಿ ಗಟ್ಟಿ ತಿಂಡ ಪರ್ವದಾನಿ
ಅಂತೂ ಇಂತೂ ಚೌತಿದ ಪರ್ಬ ಫಿನಿಶ್ ಆಡು ನನ್ನ ಒಂಜಿ ವರ್ಷ ಕಾಪುಡು ನಮನ ಮುದ್ದು ಗಣೇಶನ್ ತೂವರೆ. ಓಕೆ, ಇತ್ತೆ ಒಂದು ಪರ್ಬದ ನೆಕ್ಸ್ಟ್ ಡೇ ಎಂಕುಲು ಗಣೇಶ ತೂವರೆ ಬೈದ ಇತ್ತೆ ಅನ್ ಕಾರ್ದೌಲಾಯ್ಡೆ ಕುಲ್ದೆ ದಾಯ್ಪಂಡ ಗ್ಲಾಸ್ ತೂಲೆಗೆ ಸರಿ ಐಟು ನೀರುಂಡು ಪಂಡ ಐತ ಅರ್ಥ ಪಿದಾಯ್ಡು ಬರ್ಸ ಬರೋದುಂಡು. ಈ ಜನ ಅನ್ ಪಿದಾಯ್ ಜತ್ತದು ನೀಟ್ ಅದು ಕೈತಲ್ ಮುಟ ನಡತೊಂದು ರಾಕೆಟ್ ಮಿತ್ತು ಪೋದು ಸುಯ್ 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 ಹಾಕೊಂದುಂಡು ಅವೆನ್ ತುಚ್ಪಾದುವೆ ಬೆದ್ದಾದ ಮನ್ಪುನ. ಅನ್ಫಾರ್ಚುನೇಟ್ಲಿ ಇತ್ತೆ ಬೆಲೆ ಪ್ರೊಸೆಷನ್ ತೂಕ. That's all for today. Maathilla engoskara more kedakaatonu playbook konji pasataina vlog ide lots and lots and lots of love. Take care. Bye.